ನಮಸ್ಕಾರ ಮಾತೆರೆಗ್ಲ, welcome back to Disha's vlog. ಎಂಚೊಲ್ಲರ್ ಮಾತಿರ್ಲ? ಮಾತಿರ್ಲ ಸೌಖ್ಯಲ್ಲರ್ ನಿನ್ನೆ. ಸೊ ನಮಲ ಸೌಖ್ಯಲ್ಲ ಗಾಯ್ಸ್. ಆ್ಯಂಡ್ ದಾದೆ ಗೊತ್ತುಂಡೆ, ಕೋಡೆ ಒಂಜಿ ವ್ಲಾಗ್ ಪಾಡ್ದಿತ್ತೈತೆ, ಭುವಿಗ್ ಬರ್ಡೇ ಸರ್ಪ್ರೈಸ್ ಕೊಡ್ತೀನ ಅಂಚ ಇನಿ ಅಲ್ಲ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುಗ ಅಂದು. ಐತೊಟ್ಟಿಗೆ ನಮ್ಮನ ಇಲ್ಲದ ವ್ಲಾಗ್ಲ ಮಲ್ತೊಂದುಲ್ಲೆ, ಓಕೆನಾ? ಅಂಚ ಈತ ನಮ್ಮ ಪಿದಾಡ್ನಿ ಅಲ್ಲ ಅಕ್ಲೆ ಇಲ್ಲಾಗ ಪೋಯಾರೆ. ಅಲ್ಲೇ ಗೊತ್ತುಂಡು ಇಂಕುಲು ಬರ್ಪುನ ಪೂರ ನುದಲ ಸರ್ಪ್ರೈಸ್ ಆತ. ಅಲ್ಲಿಗೆ ಬರ್ಪುನ ಪೂರ ಇಂಕುಲು ಗೊತ್ತುಂಡು. ಅಂಚ ಅದು ಅಕ್ಕನಡೆ ಪೋಯರೆ ಇತ್ತೆ ಪಿದಾಡಿಯ. ಬೊಕ್ಕ ಆಲ್ರೆಡಿ ಟೈಮ್ ಒಂದು ಬತ್ತುಂಡು, ಒಂಜಿ 7 ಗಂಟೆ ಅಂಚ ಅನಾಗ ಪೋಪುನು ಇಂಕುಲು, ಏಳು ಏಳರೆ ಅನಾಗ. ಈತ ಅಮ್ಮಗ್ ಕೆಲವು ಬೇಲೆ ಉಂಡು, ಅರ್ನ ಪುದುರಿಯರುಂಡಿಗೆ ಬೊಕ್ಕ ಕೆಲವು ಉಂಡು, ಅವು ಪೂರ ಅದು ಪಿದಾಡ್ನು. ಎನ್ನ ಫ್ರೆಶ್ ಅಪ್ ಆದ ಡ್ರೆಸ್ ಪೂರ ಪಾಡ್ದಾತು. ನನ್ನ ಹೇರ್ ಸ್ಟೈಲ್ ಒಂಜಿ ಮನ್ಪೆರೆ ಉಂಡು. ಹೇರ್ ಸ್ಟೈಲ್ ಮಂತದ್ದು ಪೂಪು ನಾವು ಪೋಯರ ಅನ್ನಾಗನೆ ಮನ್ಪುಗ. ಅಂಚ ಅಲ್ಪಲ ಸ್ಕಿಪ್ ಮನ್ಪೊಚ್ಚಿ ಗೈಸ್. ಆ್ಯಂಡ್ ಕೋಡದ ವ್ಲಾಗ್ ತುದು ಜರ್ನಾಂಡ ಐಕಾನ್ ಪಾಡ್ವೆ, ವ್ಲಾಗ್ ತೂಲೆ, ಓಕೆನಾ? ಆ್ಯಂಡ್ ಒಲ್ಪಲ ಸ್ಕಿಪ್ ಮನ್ಪೊಚ್ಚಿ, ಕಡೆ ಮುಟ್ಟ ತೂಲೆ. ಬೊಕ ಇನಿ ಬುವಿನ ಡ್ರೆಸ್ ಪೂರ ತೋಷ್ಪಾವೆ. ಇಂಕುಲು ಮುರಣಿ ಪರ್ಚೇಸ್ ಮಲ್ತಿನ ಪೂರ ಡ್ರೆಸ್ ಪೂರ ಏನು ತೋಷ್ಪಾವೆ, ಓಕೆ? ಮುಲ್ಪ ಮಲ್ಲಿಗೆ ಉಂಡು, ಮಲ್ಲಿಗೆ ಕಟ್ಟೋಂದುಲೆರ ಅಮ್ಮ. ತೋಷ್ಪಾಲೆ ಅಮ್ಮಿ ನೇ. ಉಂಟು ಉಂಟು. ನೇ, ಏತು ಪೊರ್ಲಾತುಂತುಲೆ ಮಲ್ಲಿಗೆ ಕಟ್ಟದಿನ ನೇ. ಹಲೋ, ಸ್ಮೈಲ್ ಕೊರ್ಲೆ. ಒಂಜಿ ಮಲ್ಲಿಗೆ ಕಟ್ಟನ ಫೋಟೋ. ಕಣ್ಣು ಮುಚ್ಚಿಲಕ ತೋಜುನ? ಇಜ್ಜಿ, ಕಣ್ಣು ಬುಲದಿಲ್ಲ, ಕಣ್ಣು ತೋಜುನು ನೇ. ಪಣದಾದ ಗೊತ್ತುಂಡ ಎಂಕ್ ಇಂಚ ತೂನು ಬಗ್ಗದಿಲಕ. ಅಂದೆ ಅಂದೆ, ಇಡೆ ತೂಲೆ, ಸ್ಮೈಲ್ ಕೊರ್ಲೆ, ಒಂಜಿ ಫೋಟೋ ತೆಪ್ಪುಗ. ಅಂಚಿಯಪ್ಪ ಮಮ್ಮಿ. ಬೊಕ ದಾದ? ಯಾನ್ ಪಾಡುವೆ ಬೊಕ್ಕ ಎಂಕ್ ದಾಲ ಪಂಡ್ರ ಅಲ್ಲಿ ತೂಲೆ ಅವರ ಇಡೀ ಬಲ್ಲು ಶೋಕ್ ತಿಕ್ಕೊಡತೆ ಮಮ್ಮಿ. ಬಲ್ಲೆ ಎಡ್ಡೆ. ಬಲ್ಲೆ ಎಡ್ಡೆ ತಿಕ್ಕೊಡು. ನಮ್ಮನ ಮುಲ್ಪದ ಬಲ್ಲೆ ಎಡ್ಡೆ ಹೆಚ್ಚಿ. ಇದು ಬಾರದ ಬಲ್ಲು ಅದೇ. ಬಾರದ ಬಲ್ಲ ಅವು, ನೆತ್ತ ಬಲ್ಲತೆ ಕೈನ್ ಕಟ್ತದ್ದು. ಕೈನ್ ಕಟ್ತೀನಿ. ಐದ ಕೈತ ಒಂದು ಬಲ್ಲು ಕಟ್ಟು. ಬಾರದ ಕೈತ ಬಲ್ಲೆಡು ಕಟ್ಟೊಂದುಲ್ಲೇರು ಮೇರು. ಐಕ್ ಬಂಬೆದ ತಿಕ್ಕೋಡಿಗೆ. ಬಂಬೆದಾನ ಒಲ್ಪನ ತಿಕ್ಕೊಂಡು ಬರಂತಾರತೆ ಬಲ್ಲು. ಕಾರ್ ಶೀಟಿಗೆ. ಕಾರ್ ಶೀಟ್. ಹ್ಮ್ ನೇ, ಮಲ್ಲಿಗೆ ಕರೆಕ್ಟ್. ಬಂದು ಬಂದು ಸಾಕಾಣು ಹಿಂಗೆ, ಬಂದು ಬಂದು ಸಾಕಾಣು. ಎರಡ. ನಿಂಡ. ಹ್ಮ್ ಅಂದೆ ಅನಿತೇರೆ ಬಲ್ಲೆ ನಾಡೊಂದು ಪೊಪ್ಪೆ ಮಲ್ಲಿಗೆದ. ಓಕೆ ಗೈಸ್, ಮೇರು ಕಟ್ಟೊಂದು ಪಡು ನಮ್ಮ. ಈಗ ತೋದು ಪೋನ, ಯಾಕೆ ಆಟೋದು ಈಗ ತೋದು ಪೋನ. ನಮ್ಮ ರಪಕ್ಕ ಪಿದಾರ್ದು ನನ್ನ ಪೋಯ್ ಅಕ್ಕ ನಡೆ ಅಲ್ಪ ನಮ್ಮ ಭೂವಿ ಕಾತೊಂದು ಉಪ್ಪಲ್. ಓಕೆ, ಮೇರೆ ನಾವಡ್ ಗೈಸ್. ನಮಕ್ ಇತ್ತೆ ಒಂಜಿ ಒಂಜಿ ಕಡೆಗೆ ಪಾರ್ ಉಂಡು, ಅಂಚಿನ ಅಲ್ತು ಬೊಕ್ಕ ಅಕ್ಕ ನಡೆ ಪಾರ್ ಉಂಡು. ಓಕೆ, ಪಿದಾಡ್ವೆ, ಬಾಯ್ ಗೈಸ್. ಮುಲ್ಪ ಚಟ್ನಿ ಮಂತೊಂದುಲ್ಲೆರ್. ಒಯ್ತೆ ಚಟ್ನಿ? ಚಟ್ನಿ ನಿಕ್ಕೆ ಚಟ್ನಿ ಲಕ ತೋಜುಂಡ? ಚಟ್ನಿ ನೆತ್ತ ತಿಮರೆದ. ನೇ ಗೈಸ್, ತಿಮಾರದ ಚಟ್ನಿ ಮಂತೊಂದುಲ್ಲೆರ್. ಬೊಕ ಆಯ್ಕ ಆನಂದ ಎಣ್ಣೆದ ದಿಕ್ಕಿರೆ ಚಟ್ನಿಗೆ. ಚಟ್ನಿ ಒಗ್ಗರಣೆ ಕೊರ್ನಿ. ದಾದ ಕೊರ್ನಿ? ಒಗ್ಗರಣೆ. ಬೊಕ ದಾದ ಕಮ್ಮಿ ಅವು? ನಿಕ್ಕೆ ಚಟ್ನಿ ಲಕ ತೋಜುನಂದು. ಬೊಕ ದಾದೆವು? ಎಣ್ಣೆ ಮಿಚ್ಚ ಅನ್ಕುನತ. ಇಬೆ ಇಂದು ಪಚ್ಚ ಪಚ್ಚ ಉಂಡು. ಗೈಸ್, ಎಣ್ಣೆ ಮಂತೊಂದುಲ್ಲೆರ್. ನಾನು ಆಕ್ಚುಲಿ ಫನ್ನಿಗೆ ಕೇನ್ನಾವೆ, ನಾನು ಆಕ್ಚುಲಿ ಫನ್ ಕೇನಿ ಒಂಚೂರು ಕುಸಲ್ಗ ಮೇರೆ ಬೊಲ್ಚಾಗ ಅಂದಂತೆ. ಬೊಲ್ಚಾಗ ಪಂದು ಏನು ಬೊಲ್ಚವು. ಗ್ಯಾಸ್ ಓಪನ್ ದಿವಂದೆ ಬಂದು ಟಕ ಟಕ. ಗ್ಯಾಸ್ ಆನ್ the ಟಕ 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 ಅನ್ಪೊತ್ತೊಂದುಲ್ಲೆರ್. ಮೇರೆಗ್ ಎಣ್ಣೆ ಯಾಪ ಕೊಡ್ತೀರ್ ಮನ್ಪೆರೆ? ಮೇರೆಗುಂಡತೆ ಗೈಸ್, ಒಂದು ಕಸ್ಟಮರ್ ಕೊಡ್ತೀನಾರ್ನ ಎಣ್ಣೆ ಮನ್ಪೆರೆ ಅತೆ ಆ. ಅಕ್ಲೆ ಎಣ್ಣೆ ಬಣ್ಣ ಎಣ್ಣೆ ಖಾಲಿ ಅದು ಎಣ್ಣೆ ಇಜ್ಜಿಗೆ ಬಂಡರೆ. ಮೇರ್ನ ಕಸ್ಟಮರ್ಗ್ ಎಣ್ಣೆ ಖಾಲಿ ಅದು ಎಣ್ಣೆ ಇಜ್ಜಿ ಗೈಸ್ ಪಾಡ್ರೆ. ಅಂಚ ಮೇರೆಗೆ ಎಣ್ಣೆ ಮನ್ಪರೆ ಕೊಡ್ತೀನಿ. ಮೇರು ಆ ಎಣ್ಣೆನ್ ಪತ್ತೊಂದು ಈತ ಸಮಯ ಕುಲ್ದು ಇನಿ ಎಣ್ಣೆ ಮಂತ ಕೊರೊಂದುಲ್ಲೇರು ಅದೇ. ಅಂದ್ ಮನಿ ಅತಿ. ಮನಿ ಪೂಜೆ ತುಲೆಗೆ. ಹೂಂಕುಟದು ಸಾಕಾಪು ನಿಂಗೆ. ಮನಿ ಪೂಜೆ ದಾಯ ಗೊತ್ತುಂಡೆ ಇಂದು ಅಕ್ಕ ಕೊಡ್ತೀನಿ ಮೇರೆಗೆ ಎಣ್ಣೆ ಮನ್ಪರೆ. ಆಲ್ ಪಾಪ ಎಣ್ಣೆ ಖಾಲಿ ಖಾಲಿ ಆತನಂದು ಪಂದುಂಡತೆ. ಒಂಜಿ ಏತ್ 3 ವಾರ 4 ವಾರ ಉಂಡು ಅಂದತೆ, ಒಂದ್ ತಿಂಗಳ ಉಂಡು. ಜನ ತಾರೀಕು ಎಣ್ಣೆನೆ ಪಾಡ್ಜಲ್ಲ ಇಡ್ಬೇಕಲ್ಲ. ನಿಂದು ಪಾಡ್ಲೆ ಗೊಂತೆ ಪಾಡ್ಲೆ ಇಂದೆ. ಒಯ್ಕಲ ಕತ್ತೇರಿ ಮಾರ ಇದೆ. ಕತ್ತೆ ರತ್ತೆವು ನೆಕ್ಕಲ ನೆ ಜಿಪ್ಪುಡು ಜಿಪ್ಪುಡು ನೆ ಇಂಚ ಜಿಪ್ ಓಪನ್ ಅಂಪ್ಲ ಆಯ್ತಾ. ನೆಕ್ಕಲ ಜಿಪ್ ಆತನ ಏತ್ ಪಾಡು? ಆ ಒಂಜಿ ಐನಾಜಿ ಚಮಚ ಪಾಡ್ಲೆ. ಎಣ್ಣೆ ನಂದುವಾ? ಹ್ಮ್ ಯಾರು ಯಾರು. ಹ್ಮ್ bus bus bus. ಅವೇನ್ ಪಾಡ್ದು ತಾಳಂದ ಇತ್ತಿನಲ್ಲ. ಅವು ರೋಸ್ ಮೇರಿ ಅಮ್ಮ, ರೋಸ್ ಮೇರಿ ಆಕ್ಚುಲಿ ಎಂಗ್ಲು ಫಸ್ಟ್ ಫಸ್ಟ್ ಟೈಮ್ ಪಾಡ್ನು ಗೈಸ್, ಫಸ್ಟ್ ಟೈಮ್ ಪಾಡ್ನು. ಇಟ್ನೆಟ್ಟ ರೋಸ್ ಮೇರಿ ಪಾಡ್ದು ನಮ್ಮ ಟ್ರೈ ಮಂದುಜ. ಸೊ ರೋಸ್ ಮೇರಿ ಆಕ್ಚುಲಿ ಹೇರ್ ಗೆಡ್ಡೆ ನಾ ಒಂದು ಮೆಥಡ್ ಕೊಡ್ತೀನಿ. ನಾನು ಆಲ್ರೆಡಿ ಒಂಜಿ ವ್ಲಾಗ್ ಪಾಡ್ದೆ, ಪಿನ್ ಮನ್ಪೆ ತೂಲವೇನು. ದುಂಬು ಪಾಡ್ದಿನ ವ್ಲಾಗ್ ಉಂಡು ಒಂದಿತ್ತೆ. ಶೋಕು ಕೊತ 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 ಅಂದು ಕೊದ್ಯಾಡು. ಇಂಚಿನ ನಿನ್ನ ಕೊತ ಕೊತ ನಂದ ದೇವರೇ ಗೊತ್ತು. ವಾ ಕೊತ್ತ ಕೊತ್ತನ್ನ ನಿನ್ನ ಬಾಸೆ ಒಂಜಿ. ಅತ್ತಿ ఒక ಗುಳು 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 ಕೊದ್ದೋಚೆತ್ತೆ ಕೊತ್ತಿ ಕೊತ್ತ ಕೊತ್ತ ಅಂದ್ ಕೊದ್ದುಂಡವು. ಸೊ ಫುಲ್ ಎಣ್ಣೆ ರೆಡಿ ಆಯ್ನೆ ಬೊಕ್ಕ ತೋಷ್ಪವೆ. ಓಕೆ, ಮತ್ತೆ ಯಾನ್ಲ ಅಮ್ಮಲ ಇನಿ ಒಂಜಿ ಇಲ್ಲೋಕೆಲ್ಲ ಇತ್ತುಂಡವೆ ನಮ್ಮನ ಮುಲ್ಪನ ಇಲ್ಲದ ಕೈತಲು. ಬಟ್ ಎಂಕ್ಲಿಗ್ ಪಗೆಲ್ಡ್ ಪೋಯರಾತ ಜೊತೆ ಅಂಚ ಇತ್ತೆ ಪೋದು ಇಲ್ಲ ತೂದು ವಿಶ್ ಮಲ್ತ್ ಬರ್ಕ ಅಂದಂದೆ. ಅಮ್ಮ ಮೂಲುಲ್ಲೇರು ರಪ್ಪ ಒಂಜಿ ಪೂದು ಬರ್ಕ ಅಂದ್ ಮೂಲೆ ಕೈತಾಳ್ಡು. ಓಕೆನಾ? ಎನ್ನ ನನ್ನಲ್ಲ ಪಿದರ್ದು ಇತ್ತೆ ಇಂಚ ಪಿದಡಿಯೇ ಹೇರ್ ಸ್ಟೈಲ್ ಪೂರ ಮಂದಿಗೆ ಅಂದ್ರ ಪಕ್ಕ ಒಂಜಿ ಸೆಂಡಿ ಬಾಡೊಂದು ಪೋಯಿನಿ ಬಲ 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 ಅಂದ್ ಒಯ್ತೊಂದು ಪೋಯಿರಿ ಒಯ್ತು ಒಯ್ತೇರು. ಐಕೋಸ್ಕರ ಆ್ಯಕ್ಚುಲಿ ಆಮ್ ಪೋಪುನೆಟ್ ಇಜ್ಜಾಂಡವೆ ಮೇರ್ನ ಬೊಬ್ಬೆಗೆ ಬರ್ಪುನು ಅಮ್ಮ ಮೇರ್ನ ಬೊಬ್ಬೆಗೆ ಬರ್ಪುನು. ಲಿಪ್ಸ್ಟಿಕ್ ಒಂಜಿ ಪಾಡ್ದೆ. ಸೊ ಪೋಯ್ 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 ಬರ್ಪುಜೆರೆ. ನಾನು ಟೈಮ್ ಒಂದು ಬತ್ತನ್ ಗಾಯ್ಸ್. ನಾನು ಹೂವಿನಡೆ ಪೋದು ಅಲ್ಪ ಪೋಯರುಂಡು ಅಲ್ಲ ವೆಯ್ಟ್ ಮಂತೊಂದು ಪೋಲ್ ಮೇರ್ ಲೇಟ್ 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 ಲೇಟ್. ನಾನು ಕೂಡ ಇಲ್ಲ ಬತ್ತದ ಡ್ರೆಸ್ ಚೇಂಜ್ ಮಂತ್ ಪೋನಾಗ ಆಪುಂಡು they. Reverse ಪೋಯ್ ಲೆತ್ತ ಜಿನಿತ್ತೆ ಬರ್ಪುಜೇರ್ ಅಮ್ಮೇ ಬಲೆ. ಲೆತ್ತ ಜನ ಬರ್ಬೆ ಮೇರೆ ಪಿದಾಡೋಡೊಂದು ಇಜ್ಜಿ ಮೇರ್ ಬೈದು ಬಿದಾಡ್ದೆ ಇತ್ತೇರು ಗೊತ್ತುಂಡೆ. ರಪಕ್ಕ ಪೂ ಕಟ್ಟದು ಪೂ ಒಂದುಲ್ಲ ನೇ ಮಿತ್ತು ತೂಪು ಜರ್ಗೈಸ್ ತಿರ್ತೆ ತೂ ಒಂದುಲ್ಲ. ಓಕೆ ರಪ್ಪ ಪೋದು ಬರ್ಪ. ನನ್ನ ಮೇರ್ನ ಕೆಲವು ಕೊಲಂಬೆದ ಬೇಲೆ ಪುರುಂಡು ಗೊತ್ತುಂಡೆ. ಏ. ಬರ್ತದೆ ನಿನ್ನಲಕ ಮಧ್ಯೆ. ಬತ್ತದು ಪೂ ಕಟ್ಟಿ ನನ್ನಲ್ಲ ಕೆಲವು ಕೊಲಂಬೆದ ಬೇಲೆ ಉಂಟು. ಕೊಲಂಬೆದ ಬೇಲೆಕ್ಕೆ ಬೇಲೆ. ಹಾಂ. ಇಲ್ಲಡ ಬೇಲೆ. ಇಲ್ಲದ ಬೆಲೆ ತುಷ್ಪವಿತ್ತು ಉಂಟು ಬರ್ತಾನೆ ತುಷ್ಪ ತುಲೆ ಓದು ಬತ್ತದು ತುಷ್ಪ. ಕೈ ಓಕೆ ನಮ್ಮ ಮಲ್ಲೆಜ್ಜಿ. ಪೋದು ಬರ್ಪ ಗೈಸ್. ನಮ್ಮ ಪೋದ್ ಬತ್ತ ಇಲ್ಲೋ ಕೆಲ್ದಾಡೆ. ಬಟ್ ಎಂಕ್ ಅಲ್ಪ ಇಲ್ಲದ ಪುರ ಶೂಟ್ ಮನ್ಪರ ಆಯ್ಜಾವೆ ದಾಯ್ಜಿ ಎಂಕ್. ಅಂಚ ದೇವರನ್ನ ಮಾತ್ರ ಒಂಚೂರು ವೀಡಿಯೋ ಮಂತದ್ದು ಬತ್ತ. ಈ ಥರ ಪ್ರಕಾರ ಪಕ್ಕ ಪಿದಾಡೋಡಾವಿ. ಏ. ಐಟೆ ಬರ್ಪಾರ ಎಂಚಿನ ಮಮ್ಮಿ ಮಮ್ಮಿ ಶೋಕದ ಪಾಡ್ಲೆ ಫ್ರಾಕ್ ಮಿನಿ. ಕಪ್ಪುದೆ ಪಾಡ್ದ ತಗೋ. ಇರ್ ಸ್ಟೈಲ್ ಅವಚ. ಐದು ಕುದ್ಯದ ಒಂಜಿ ಟಾಪು. ಕುದ್ಯದ ಬರ್ಸಿ. ಓಕೆ, ನಮ್ಮ ರಪ್ಪ ರಪ್ಪ ಕಪ್ಪಿದಾಡ್ದು ನನ್ನ ಪೋಪ ಗೈಸ್. ಓಕೆ ಗೈಸ್, ಇತ್ತೆ ಎಣ್ಣೆನ ಚೌಲಿ ಮಲ್ತೊಂದುಲ್ಲೇರುಂದಿ ಮೇರೆ ಬಾಟ್ಲಿಗೆ ಪಾಡ್ರೆ ಎಣ್ಣೆ ಎಣ್ಣೆ ಹಾಕಿದ್ದುಲೆ ಇಂಚಾತನ ಎಣ್ಣೆ. ಇತ್ತೆ ಎಣ್ಣೆ ಪೂರ ಚೌಲಿ ಮಲ್ತೊಂದುಲ್ಲೇರು. ಇರೆ ಪುಡ್ಸೋತತೆ ಒಡಗಡ ಪಾಯರಪ್ಪುನಾಗ ಅದೇ ಮನಿ ಪೂಜೆ ತುಲೆ ಆರು ಅರ್ನಂಗ ನಗರ್ ಮನಿ ಪೂಜೆರು ಪೂಜೆ ತೆಗಿನಿಲ್ಲ ಕೊಂಡು ಅರೆ ಇನಿ ಕುಲ್ಲಿಗೆ ಗಿಫ್ಟ್ ಇಂದು ಹೇಗ್ಯಾರನ ಅದೇ ಮೀ ನೇ. ಗಿಫ್ಟ್ ಕನದೆ. ಕುಲ್ಲಿಗೆ ಗಿಫ್ಟ್ ఉందేನಾ? ಗಿಫ್ಟ್ ಬೇಕು. ಗಿಫ್ಟ್ ಬೇತೆ ಉಂಡು ಒಬ್ಬೋ ಇರೆಗೊಂದು ಬೋಡಿತ್ತನೆ ಮಮ್ಮೀನಿ. ನಾನು ಏವ ಎಲ್ಲ ಎಲ್ಲ. ಮೊಕ್ಕ ನೀರಿಗೆ ಎಲ್ಲ ಎಲ್ಲ ಕೊಂಡ್ರೆ ಬಲ್ಲಿತ್ತಂಡೆ ಇನಿ ಬೋಡಿತ್ತ ನೀರಿಗೆ ಒಂದು ಅರ್ಜೆಂಟ್ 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 ಇಡು ಲೇಟ್ ಆತನವೆ ಆಯ್ತು. ನಡುಟಿ ಪಂಡೆತೆ ಕಡೆ ಮೇರೆ ಒಂಜಿ ಕೊಲಂಬೆದ ಬೇಲೆ ಉಂಡು ನುಂದುವೆ ಎಣ್ಣೆ ಮಂತದ್ದು. ಆ ಆವ್ ಎನ್ನ ಅಕ್ಕ ಇತ್ತೆ ವ್ಲಾಗ್ ತೂಟ ಇರ್ನಲ್ಲ ಮೊಲೆಗ್ಲೆ ನಾನು ಇಂಕ್ಲ ಒಂಚೂರು ಹೆಂಗ್ ದೀಲೆ ಬಂಡಿನಿ ಒಂಚೆ ಹೆಂಗ್ ಮನ್ಪೇರಿಗೆ ನೆಕ್ಸ್ಟ್ ಮನ್ಪಾರತೆ. ಎಕ್ಕಡ ವೇನೆ ಪನ್ನಿ ನಾನು ಕೊಲಂಬೆದ ಬೇಲೆ ಚೌಲೆ ಅಂಡಿ. ಹಾಂ, ಚೌಲೆ ಆಗ್ತದೆ. ಕಲರ್ ತುಪ್ಪ ವೆಂದೆ. ಎನ್ನ ಕೇಕ್ದ ಅಂಗಡಿಲಿ ಇತ್ತೆ ಬಂದಾಂಡ ಅಂದು ಮೇರ್ನ ದಿಸೇರ್ದು ಎನ್ನ ಆತ ದಾದೆ ಬೊಕ್ಕ ನಾನು ಇಂಚ ಪಿದ ಯಾನು. ಓಕೆ ಯಾನು. ಓಕೆ ಗೈಸ್, ನನ್ನ ಎಂಕುಲು ಪಿದಾಡ್ದು ಕೇಕ್ ತಂದು ಪಿದಾಡ್ದು ಕೇಕ್ ತಂದು ಅಲ್ಪ ತಿಕ್ಕು ಅಕ್ಕನೊಲೆ ತಿಕ್ಕು. ಓಕೆನಾ? ನಮ್ಮ ಬತ್ತದ ರೀಚಾಯ ನಮ್ಮನ ಬರ್ಡೇ ಗರ್ಲ್ ನಾನು ತೋಷ್ಪಾವಿತ್ತೆ. ಇಂಗ್ಲ ಕಿನ್ಯಮ್ಮ ಜೈದೇರು ಒಂದು ಉಲೈದಿಲ್ಲ ಉಲೈದಿಲ್ಲ. ಏ ಕಣ್ಕನಂಟು ಚಟ್ಟಾತು ನೀ ಬರ್ಡೇ ಗರ್ಲ್ ತೋಷ್ಪ ಇಡಲಪ್ಪ. ನಿಂಕ್ಲ ಬರ್ಡೇ ಗರ್ಲ್ ಗರ್ಲ್ನ ಡ್ರೆಸ್ ನೀತೆ ಕತ್ತಲೆಗೆ ಒಂಚೂರು ಡಿಮ್ ತೋಜುಂಡು. ಆ್ಯಕ್ಚುಲಿ ಅವು ಸ್ಕೈ ಬ್ಲೂ ಕಲರ್ ಶೋಕುಂಡು. ಅಂದೆ ನಮ್ಮ ಸಂಜೀವ್ ಶೆಟ್ಟಿ ಹಿಡ್ದಿತ್ತು ದಿನ ಮುರಾಣಿ ಅತ್ತೆ ಅಲ್ಲ ಕಟ್ಟೊಂದಲ್ಲ ತಾರೆ ಕಟ್ಟೊಂದಿಲ್ಲ. Happy birthday Bengali. Thank you so much. ಅಮ್ಮೊಲ್ಲೇರು ಅಮ್ಮೊಲ್ಲೇರು. ಅಮ್ಮ ಒಂಜಿ ಹಾಯ್ ಮನ್ಪ್ಲೆ ಎಂಕ್ ಇಂಚ ಮನ್ಪ್ಲೆ. ಕಿನ್ನಿ ಜೈದೇರೆ ಎಂಕಲ ಬರ್ಡೇಗಲ್ನ ಅಪ್ಪೆ ಬತ್ತಲ್ಲಂದೆ. ಬರ್ಡೇಗಲ್ನ ಅಪ್ಪೆ ಬತ್ತೀನಿ ಬೊಕ ಜಪ್ಪ ಇಂದಾಯೆ. ಅಂದ ಬರ್ಡೇಗಲ್ನ ಅಪ್ಪೆ ಫುಲ್ ಜಿಗ್ಗಾತಿರಂದಿ. ಬರ್ಡೇ ಗಲ್ಲು ಸಮೇತ ಈ ನಮ್ನೆ ಜಿಗ್ಗಾತಿ ಜಲ್. ಓಯ್ ಅಲ್ಲಿ ಇನಿ ಇನಿ ತೂಪು ಜಲ್ ಗೈಸ್ ನಮ್ಮನ್ನು ನೇ ಇನಿ ನೇ ಇನಿ ತೂಪು ಜಲ್ ಗೈಸ್ ನಮ್ಮನ ದಾಯಪಂಡ ಇನಿ ಬಿಸಿ ಫುಲ್ ಬಿಸಿ ಆತ. ಎಂಚಿನ ಕುಂಬಾರ್ ನಕ್ಕ ಹಾಯ್ ಮನ್ಪು. ಹಾಯ್ ಹಾಯ್. ಯಾವ ಹಾಯ್ ಹಾಯ್ ಬಲ ಇಡೆ ನೀನು ಚಂಡಿ ಚಂಡಿ ಬಂತಲ್ಲ. ಒಂದು ಮಾತ್ರ ಏನತ್ತ ಫೋಟೋ ಉಂಡು ಮುರಣಿ ಇದ್ರೆ ನೆಕ್ ಇನ್ನರ್ಲ ಉಂಡಾವೆ. ಬೊಲ್ಪು ಗೆಡ್ಡೆ ತೋಜು ಇತ್ತ ಕತ್ತಲೆಗೆ ಒಂಚೂರು ಲೈಟ್ ತೋಜು ಉಂಡು ಕಲರ್ ಅಪ್ಪ ಇಡವೆಲ್ಲ ಉಂಟು ಅಂತೆ. ನೆತ್ತ ಇನ್ನರ್ಲ ಉಂಡು. ಒಂದು ಬಟನ್ ಒಂದು ಕಾರ್ಡ್ ಸೆಟ್ ಲಕಲ ಪಾಡೋಲಿ ಒಂಚೂರು ಪೀರ ಉಂಟು ಯಾ ಕಾರ್ಡ್ ಸೆಟ್ ಲಕಲ ಪಾಡೋಲಿ ಬೊಕ್ಕ ಐತ ಬಟನ್ಸ್ ತೇತದ್ದು ಐತ ಇನ್ನ. ಮೊಕ್ಕಲ್ಲ ಇಂಕ ಫೈಟ್ ಖುಷಿ ಆಪಿನ್ ಗೈಸ್. ಸೂಪರ್ ಆಪುಂಡು. ಇನಿ ಇನಿ ನೆರ್ರಬಲ್ಲಿ ಗ್ಯಾಸ್ಟ್ರಿಕಾ ಅವು ಪಂಡ ಕಾಮಿಡಿ ಇಸ್ಪುಗುಲ್ ಅತ್ತದೆ ಒಂದು ಇಂದು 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 ದಾದ ಲೂಸ್ ಮೋಷನ್ ಅಲ್ಲಿಗೆ ಅತ್ತತ್ತು ಗ್ಯಾಸ್ಟ್ರಿಕ್ ಅಲ್ಲಿಗೆ ಅವು ಎತ್ತಿ ಇಂದು ಪೂರ ತಿಂದು. ಅತ್ತದೆ ಕೊಡ ಕಜಿಬ್ದಾದ ಆ ಜಂಜಿ ಎತ್ತಿ ಬೊಂಡಸ್ ಪೂರ ಮಿಕ್ಸ್ ಆದು. ಅಯ್ಯೋ. ಕಿನ್ನಿ ನಮ್ಮಲ್ ತುಲೆ ಗೈಸ್. ಕಿನ್ನಿ ತುಲೆ. ಏ ಕಿನ್ನಿ ಕಿನ್ನಿ ಅಕ್ಕನ ಸ್ಪೆಷಲ್ ಪೂರ ಒಂದುಂಡು. ಇತ್ತದಾದೆ ಸ್ಪೆಷಲ್ ಅಕ್ಕ ಇತ್ತದಾದ ಅಂತಂದಲ್ಲ ಕಬಾಬು ಕಬಾಬು ದೀತಲ್ ಕಾಯರೆ. ಇನಿ ದಾದಪುರ ಸ್ಪೆಷಲ್ ಅಂಚ ದಾದಪುರ ಸ್ಪೆಷಲ್ ಯಬುವಿ. ಇವತ್ತು ಐಟಮ್ ಅಮ್ಮ ಬಲಸಿನಾಗ ತೂಡ ಕ್ಯಾಟ್ರಿಂಗ್ ಪಾಡ್ದು ತುಲೆ ಮೋಲೆ ತುಲೆ ಕೇಕ್ ದೆಪ್ಪು ಮೋಲ್ ಅಮಸ್ಸರ ಓಮಂಜಿರೋಡ್ದು ಓಮಂಜಿರೋಡು ಮುಲ್ಪ ನಮ್ಮ ಬಸ್ ಅಲ್ಪ. ಹಾಂ, ಶೆಟ್ಟಿದಲ್ಪಡ್ದು. ಜೀಜು ಒಂಜಿ ಹಾಯ್ ಪಲ್ಲೆ. ನೆ ಮೊಕ್ಲೆನ್ ತುಲೆ ಕಂಡನಿ ಬುಡಿದು ಮ್ಯಾಚಿಂಗ್ ಬರ್ತ್ಡೇ ಮೊಲ್ನ ಬಾಲೆದ ಮೊಕುಲ್ ಮ್ಯಾಚಿಂಗ್. ಕಿನ್ನಿ ನಿಂಕ್ಲ ಕಿನ್ನಿ ಆ ಬ್ರಾಯನ್ ಸಂದೆ ಕೇಕ್ ಇತ್ತೆ ಓಪನ್ ಮಾಡಿ ಈರೆ ಓಪನ್ ಅನ್ಪ್ಲೆ ಕೇಕ್. ಆ ಕಿನ್ನಿನ ಕೈ ತಲುಂತಾವು ಪೋಲೆ ಪೋಂತುಲೆ. ವಾವ್ ದಾದೆ ಓಕೊನೇರೆ ವೇಸ್ಟೇಜ್ ಕೊನೇರಪ್ಪ. ಮೆಲ್ಲ ಮೆಲ್ಲ ಒತ್ತೊಚ್ಚಿ middle. Wow guys, cake. Happy birthday Bhuvi, happy birthday Appu. ಒಂದು ಪಿಸ್ತಾ ಫ್ಲೇವರ್, ಒಂದು ಟಂಡರ್ ಕೋಕೋನಟ್. ದಾದೆಪ್ಪ ಎಂಕ್ಲ ಕಿನ್ನಿ ಸ್ಟ್ರಾಬೆರಿ ದೆಪ್ಪ ಚೆರಿ ಚೆರಿ ಸಾರಿ ಚೆರಿ ದೆಪ್ಪೆ ಚೆರಿ ದೆಪ್ಪೆ ಓಯ್ ದೆಪ್ಪೆ ಕಟ್ ಮನ್ಪುನ ದೆಪ್ಪಗ ಅವು ಇರೆಗೆ ಬಗಾರ ಒಂಜಿ ಕಿನ್ನಿ. ಕ್ಯೂರಿಯಾಸಿಟಿ ತಡಕ ಒಂದು ಇಜ್ಜಿ ಕಟ್ ಯಾಪೋರ ಕಟಿಂಗ್ ಮಾಡ್ತಿದ್ದಿಂದ ಒಂದು ನತಯ. ದಾದಾ ಟೇಸ್ಟ್ ತಯಾರೇ. ಟೇಸ್ಟ್ ತೀಯರೇ. ಅಲ್ಲಿ ಕಿಚಿಕ ಬತ್ತು ಮುಕ್ಕಳು ಬತ್ತೀನಿ ಜೋಕುಲು. ಬಲಕ್ಕ ಮಮ್ಮಿ ಬಲೆ. ಬಲ ಎದುರು ಬಲ ಎದುರು ಬಲ ಜೋ ಬಲ. Happy birthday to you, happy birthday to you, happy birthday to you dear Bhuvi, happy birthday to you. ಬಾಯ ಕೊರಿಯಾ. ಕಿನ್ನಿ ಕೊರಿಯಾ. ಉಂಟಲ್ಲ. ಹೂವಿನ ಪೀಸ್ ನಾಕು ಪೂರ ಬತ್ತೆ ಮಲ್ಲಿಕಕ್ಕಲ ಭುವಿಯಕ್ಕಲ ಬಾಗದಿನಕುಲು ಎಕ್ಕಡ ಬಾಗದಿನಕುಲು ನಲ್ಲ ಲಾಕಜ್ಜೇರು ಸೋಕೋರಡು ಎಸ್ ಬಸ್ ಬಾಯ್ ಬೊಕ್ಕ ಓಪನ್ ಅನ್ಪಿಯ ಯಾ ಸೋಕೋರ್ ಚಿನ್ನಿ ಮಲ್ಲಿ ಮಮ್ಮಿ ನೇ ಮಮ್ಮಿ ಎನ್ನ ಫೋಟೋ ದಿಪ್ಲೆ they ಕಿನ್ನಿನ ಗಿಫ್ಟ್ ವಾ thank you. ಅಲ್ಲ ದೊಡ್ಡನ gift cake ಉಂಡ ತಾಕಾಯ್ತು. Happy birthday, Bhuvi. Thank you so much. ಅಂದ್ರೆ ಮೊಲೆಗ್ ಸೆಲೆಬ್ರೇಷನ್ ತಿಕ್ಕದಲ್ಲ, ಸೆಲೆಬ್ರೇಷನ್ ಅತ celebration. Yes. Okay ಮನ್ಪು ಮೆಗ್ದಿನ ಗಿಫ್ಟ್ ಬೊಕ್ಕ ಮುಲ್ಪ ದೊಡ್ಡನ ಗಿಫ್ಟ್ ಉಂಡು. ಬೇಲೆ ಬತ್ತೀರು. ನಮಸ್ಕಾರ. ಕೇಕ್ ಕಟ್ತಾನ. ಬೊಕ್ಕ ಎಂಚಿನ ಎಂಕುಲು ವೇಟ್ ಮನ್ಪೋಲೆ ಅಕ್ಲೇನ್ ವೇಟ್ ಮನ್ಪಾರ ಹೂವಿನ ಮಾಂಬತ್ತಿ. ಹಾ ಅಲ್ಲುಂಡು ಅಲ್ಲುಂಡು ಒನಸ್ಸ ಉಂಡು. ಒಂಜಿ ಹಾಯ್ ಮನ್ಪ್ಲಿ ಜೋಕ್ಲೆ. ಮೋಲ್ ನನ್ನಲ್ಲ ಫ್ರಿಜ್ ಬಿಡು ಒಂಜಲ್ ದಾದುಂಡಿ ಫ್ರಿಜ್ ಡಾ ನನ್ನೆ ತಶ್ಬು. ಓ ಚಾಕ್ಲೇಟ್ ಸೆಟ್ ಬತ್ತು ಮೂಲುಂಡು ಫ್ರಿಜ್. ಜನಕುಲಿತ್ತದ ಎಲ್ಲಿ ಕಿನ್ನಿ ಬಲ್ಲೆ ಬನ್ನಿ ವನಾಸಿ ಮಲ್ತು ಪೋಲೆ ಐದು ಬಲ್ಲ ದಾದ ಕೊಡ್ರಿ. ಅಂದಯ್ಯ. ಅಲ್ಲಿ ವನಾಸಿ ಎಂದು ಪೋಲೆಗೆ. ಎಂಕ್ ಬಂತು ಜರ್ಬ ಬೀರು ನೇನ ಜೀಜುದುಲಿ ನೀ ಫುಲ್ ಬಿಸಿ ಯಾರು ಒಂಜಿ ಪಾತೆರೆಲ್ಲ ತಿಕ್ಕಿಜ್ಜರ ಅದೇ ಏಪಲ್ ಎನ್ನ ವ್ಲಾಗ್ ತಿಕ್ಕುಜೇರಿ ಗೈಸ್ ಪುರಣಿ ವಿಡಿಯೋ ಕಾಲ್ ತೋರ್ಪೈನದ. ಕಮ್ಮಿ ಏಪಲ ತಿಕ್ಕುಜೇರಿ ಇನಿ ತಿಕ್ಕೇರು ಮಗಲ್ನ ಬರ್ಡೇ ಅದು ಇನಿ ತಿಕ್ಕೇರು. ನನಗೆ ಆರಾಮ ನಂದು ಮರಿಯಲ್ಲ ಇತ್ತು ನನ್ನ ಬಾಡಿಗೆದಲ್ಲ ಅಜ್ಜಿ ನನ್ನ ನೈಟ್ ಮತ್ತೆ ಕೆಲವರು ಬ್ಯಾಟಿಂಗ್ ಮತ್ತು ಬಾಡಿಗೆ ಒಂಜಿ 2 ಗಂಟೆ ನನ್ನ ಮರಿಯಲ್ಲ. ನನ್ನ ಮರಿಯಲ್ಲ ನನ್ನ ದಾಲಿ ನನ್ನ ಬಿಸಿ ನನ್ನ ತಿಕ್ಕುವೇರು. ಸೌಂಡ್ ಸ್ಪೆಷಲ್ ತುಲಿ ಮೋಲ್ ಖಾಲಿ ಈ ರೈಸ್ಲ ಕಬಾಬ್ಲ ಮಾತ್ರ ಸುಕ್ಕೊಂಡು ನೆ ಸುಕ್ಕೊಂಡು ಓ ಈ ದಾದ ಮಂತಾರ ಮಲ್ಲೆ ಬಾಬಾತೆ ಬಾಬಾತೆ. ಆಮುನ್ ಪರೆ ದೊಡ್ಡ ಆಮುನ್ ಪರೆ ಏರುನ್ ಪರೆ ಪೋ ಏರುನ್ ಸೀರಕ್ಕೆ ಏನತ್ತೆ ಸೀರೆ ಬಾಟ್ಲಿ ನೇ ಸೀರೆ ಬಾಟ್ಲಿ ನೀರು ದಾದ ಕಂಜೂಸ್ ಮಲ್ಪು ಮಗಲ್ಲ ಬಟ್ಟೆ ಯಾನ್ ಬಂದ್ಮೇಲೆ ಇಚ್ಚಿ ಅವು ಎಕ್ಕಡ ಬಂತು ನಿತ್ಯ ಬಂತು ಅವೆಡ್ಡ ಈಗ. ಎನ್ನ ಜೀಜುನ ಬೆಸ್ಟ್ ಫ್ರೆಂಡ್ ವೇರು ಅದೇ ಬುಗೆ ದಾದೆ. My Pam my love. Guys ನಾನು ಮನಸ್ ಮಂತೊಂದುಲ್ಲ ನೆಟ್ಟು ತೂಲೆ ಗೀ ರೈಸ್ ಸುಕ್ಕ ಕಬಾಬ್ ಬೊಕದಾದ ಸ್ಪೆಷಲ್ ಶೀರಾ ಶೀರಾ ದಾಳು ಬೊಕ್ಕ ನುಪ್ಪು ಇದ್ ಬಗ್ಗೆ ಸ್ಪೆಷಲ್ ಉಂಡು. ಒನಸ್ ಮಲ್ಪ ಒನಸ್ ಮಲ್ಪ ತಿಕ್ಕುವೆ ಮತ್ತೆ ಮತ್ತೆ ಒನಸ್ ಆಡು ಟೇಸ್ಟ್ ಮಂತ್ ಪನೋಡ ನಂಗೆ ಪತ್ತೆ. ಟೇಸ್ಟ್ ಎಂಚಾತನ್ ಪನ್ನು. ಟೇಸ್ಟ್ ಇಂಚಾತನ್ ಪನೋಡಿಗೆ ಇಂಚ ಪತ್ತು ನಿಕ್ಲ ಪತ್ತು ಇಂಚ ಬಿರಲ್ ಬರ್ಪುನ ಈ ಕೈಟ್ ಬತ್ತು ಈ ಕೈಟ್ ಬತ್ತು ಆ ಹ್ಮ್ ಮತ್ತೆ ಯಾನ್ ಅಂಚು ಬರ್ಪೆಂತು ಗೈಸ್. ಸತ್ಯ ಬನೋಡಿ ಸತ್ಯ ಬನೋಡ ಗೀ ರೈಸ್ ಎಲ್ಲ ಗ್ರೇವಿ ಎಲ್ಲ ಸೂಪರ್ ಆತುಂಡು. ಕಬಾಬ್ ಅಂತ ಏನೇ ಕಟ್ತೀನಿ ಅವಳು ಶೋಕ್ ಆತದೆ ಸುಕ್ಕ ಶೋಕ್ ಆತುಂಡು. ಇಂಕೊಂಚೂರು ಖಾರ ಜಾಸ್ತಿ ಆಯ್ತು, ಒಂಚೂರು ಖಾರ ಕಮ್ಮಿ ಇದೆ ಪಂಡ ಜೋಕ್ಲೆಗೆ ಖಾರ ಚಪ್ಪ ಐತೆ ಅಂಕಲ್ ಖಾರ ಚಪ್ಪ ಬಟ್ ಅಡಿಗೆ ಮಾತ್ರ ಸೂಪರ್ ಆತುಂಡು. Super super super. ಇಂಕ ಭೂಮಿ ತೋಜಲ ಓಲಂದು ಬರ್ತದೆ ಬಿಜ್ಜ. ಬರ್ತದೆ ಜಲ ಪಾಪ ತಿಂಪಾರೆ. ನಾನು ಮನಸ್ ಮಂತದ್ದು ನಾನು ಇಲ್ಲ ಪೊತ್ತಿಕ್ವೆ ಗೈಸ್, ಓಕೆನಾ? ಆತರ ಇತ್ತ ಭೂಮಿ ಬತ್ತಾಳ, ಭೂಮಿ ನಟ್ಟಿಗೆ ವ್ಲಾಗ್ ಏನು ಮಂತ್ ಬಿಡ್ಪೆ. ಬಾಯ್ ಬಾಯ್ ಕಿನಿ ಬಾಯ್ ಅಲ್ಲೇ. ಕಿನ್ನಿದೆ ಅನ್ಕೊಂಡಿದ್ದೆ. ನಮ್ಮ ಪಿದಾಡ್ನು ಗೈಸ್ ಇದೆ ಮೊಕುಲ್ಲ ಪೂರ ಪಿದಾಡಿಯರು. ಸೊ ಅಂಚದು ನಮ್ಮಲ ಇತ್ತ ಪಿದಾಡ್ಡಿ. ಸೊ ಇನ್ನಿತ ನಮ್ಮನ ವ್ಲಾಗ್ ಇಷ್ಟ ಆದಿತ್ತು ನಾವು ಒಂಜಿ ಲೈಕ್ ಮನ್ಪ್ಲೆ. ಆ್ಯಂಡ್ ಭುವಿನ ವ್ಲಾ ಬರ್ಡೇ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನೆಲ್ಗ್. ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ವಾ ಆತ್ನೆ. Tata, bye, see, take care. Bhuvi, bye. ಇದನ್ನು ಬೆಸ್ಟ್ ಬೆಸ್ಟ್. ಜಿಜು ಬಾಯ್. ಮಾತಿರಗ್ಲ ಬಾಯ್ ಪನ್ಕ. ಬಾಯ್ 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 ಅಕ್ಕ. ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್ ಬಾಯ್. ನಿನ್ನ.